So hey guys, welcome back to the channel. Next M mandata M N for Nutri-Choice biscuit. So snacks ಜಾಸ್ತಿ ಕಂದು ಸ್ನಾಕ್ಸ್ ತಿನ್ರಾವಲ್ಲಿ guys. Onion biscuit ಅಂತ ತಪ್ಪೆ ಬಿಸ್ಕೆಟ್ ಸಾಲ್ಟಿ ಇಪ್ಪು ನಂದಿನ್ಯ ಸೊ ನಾನು ಸಾಲ್ಟಿ ಇಪ್ಪು ನಂದಿನ್ಯ ಬಟ್ ಅದಕ್ಕೆ ಬಂತು ಕವರ್ ನೋಡು ಕರೆಕ್ಟ್ ಅದು ಬಂತು ನ್ಯೂಟ್ರಿ ಚಾಯ್ಸ್ ಶುಗರ್ ಫ್ರೀ ಬಿಸ್ಕೆಟ್ ಒಂದು ತಪ್ಪೆ ಬಂದ ಹೋಗಿನ ಸ್ವೀಟ್ ಇಟ್ಕೊಳ ತಪ್ಪೆ ಜಾಸ್ತಿ ಅವನಿಗೆ ಸೊ ನೆಕ್ಸ್ಟ್ ಶುಗರ್ ಫ್ರೀ ಬಿಸ್ಕಿಟ್ ಅಂತೂ ತಿಂದಾಡ್ ಡಯಾಬಿಟೀಸ್ ಇರ್ಲಕ್ಕ ಸೊ ನೆಕ್ಸ್ಟ್ ಲೆಟರ್ ಬರ್ತದೆ PIN O ಫಾರ್ ಆಮ್ಲೆಟ್ O ಫಾರ್ ಆಮ್ಲೆಟ್ O ಫಾರ್ ಒಳ್ಳೆ ಬಿಸ್ಕಿಟ್ ಕಂದಿತ್ತೆ ಏನು ಅನ್ಪಂಡ ಇಲ್ಲದ ಕುಲು ಹೆಂಗದಿತ್ತೆ ಮೊಯ್ಯಪ್ಪ ಒಂದು ವಾರ ದುಂಬೆ ಕಂದಿತ್ತೆ ಒಂಜಿ ಆಲ್ಫಾಬೆಟಿಕ್ ಟಿಕ್ ಚಿಂದ್ಯಾನ ವೇಟ್ ಮಾಡ್ತೀನಿ ಸೊ ಹೋರಿ ಬಿಸ್ಕಿಟ್ ಕಂದಿತ್ತೆ ನಾ ಮೊಕ್ಕಲು ಇಲ್ಲದಕ್ಕೂ ಬೇಡ ಬಂದು ಬೇಗ ತಿಂತೆ ಸೊ ಐ ಮೊಕ್ಕ ಹಂಗೆ ತಿಂತೀನಿ ಬೇಗ ಕಡೆಗೆ ಸೊ O ಫಾರ್ ಆಮ್ಲೆಟ್ ನಿಗಲಿದ್ದು ನಿಂತು ದೊಡ್ಡ ನಿಗಡಿ ಕೊಟ್ಟು ಪೂರ ಕರೆಕ್ಟಾಗಿ ತಿಂತು ಬರುತ್ತೆ ಕೆಲವು ಜನ ಇನ್ನೊಂದು ಇಪ್ಪದೆ ಆ್ಯಂಡ್ ನಾವು ಬಂದ್ಕೊಂಡೆ ಈಸಿ ಇಚ್ಚಿ ಒಂದೊಂದು ಐಟಮ್ ಈಜಿ ತಿನ್ನಕ ಒಂಥರ ಬಂದು ಮಿಕ್ಸ್ ಹಾಕೋದು ಸೊ ತಿಂದ್ರೆ ಇಂಟ್ರೆಸ್ಟ್ ಆಗೋದು ಸೊ ಓ ಆಯ್ಬೇಕು ನೆಕ್ಸ್ಟ್ ಪಿ ಫಾರ್ ಪಾಪ್ಕಾರ್ನ್ ಸೊ ಈತ ಬರೋ ತಿಂದ ಇರ್ಬೇಕಾ ನೆಕ್ಸ್ಟ್ ವರ್ಡಿನ ಗೆಸ್ ಕ್ಯೂ ಅಪ್ಪನ ಆಲ್ರೆಡಿ ಮಸ್ತ್ ಜನ ಕ್ಯೂರಿಯಾಸಿಟಿ ಕ್ಯೂ ತಿಕ್ಕು ಜೊತೆ ಏನು ಮಂತಿ ಫೋನ್ ಮಾಡೋ ಬಂದ ಸೊ ಏನು ಮಸ್ತ್ ಯೂಟ್ಯೂಬ್ ಬಿಟ್ಟು ಸರ್ಚ್ ಮಾಡ್ತದ ಅಂಚ ಹಿಂಗೆ ಬಂದದು ಫೈನಲ್ ಒಂದು ಡಿಶ್ ಪ್ರಿಪೇರ್ ಮಾಡಿದೆ ಬಟ್ ನಮ್ಮನೆ ಡಿಶ್ ಆಗ್ತಾವು ಮತ್ತು ಸೈಡ್ ಬಾರ್ದಿತ್ತು ನಾನು ಏನಾದ್ರು ಫೇಕ್ ಮತ್ತು ನಿಜ್ಜಿ ಸೊ ಸೈಡ್ ಪ್ರಿಪರೇಷನ್ ವಿಡಿಯೋ ನೆಕ್ಸ್ಟ್ ಬ್ಲಾಗ್ ಮಾಡುವೆ ಬಟ್ ಸೈಡ್ ಕ್ಲಿಪಿಂಗ್ಸ್ ಮಾಡ್ತಿದ್ದೆ ತೂಲೆ ಅವು ಡಿಶ್ ಉಂಡು ಸುಳ್ಳು ಬಂತು ನಂಡೆ ಬಟ್ ಆಯ್ತಾ ಕುದ ಹಿಂಗೆ ಬರೋದಿಜ್ಜಿ ಸೊ ಅವ್ರು ವೆಜಿಟೇಬಲ್ ಸ್ಟಫ್ ಮಂದಿ ಲೈಕ್ ಏನು ನಮ್ಮ ಒಂಥರ ಪಾರೋದ ಮಲ್ದೆ ಸೊ ಎಲ್ಲ ಅಂಚೆ ಮಂದೆ ಸೊ ಅವೇನಿಗೆ ಟೇಸ್ಟ್ ಮಾಡ್ಬೇಕಾ ಬಟ್ ಪುದರ್ ಮಾತ್ರ ನೆನಪೋಣು ಸತ್ಯ ಬರ್ತಾನೆ ಪುದರ್ ನೆನಪೋಣಿಕ್ ಸೊ ಇದನ್ನ ಆಲ್ರೆಡಿ ನೆನಪು ಬಂದಿದೆ ಸೊ ಟೇಸ್ಟ್ ಮಾಡ್ಬೋದಾ ಒಂಥರ ಹಾಕೊಂಡು ಒಂಥರ ಹಾಕೊಂಡು ಪಂಡ ನೆಕ್ ಬೀಟ್ರೂಟ್ ಕ್ಯಾಪ್ಸಿಕಮ್ ಆನಿಯನ್ ಅಂಚನೆ ಟೊಮೆಟೊ ಬೊಕ್ಕ ನೀಗಡ ಪನ್ನೀರ್ ಕೊಡಲಿ ಸ್ವೀಟ್ ಕಾರ್ನ್ ಅಂಚೆ ಏನೆಲ್ಲ ಕೊಡಿತಾರೆ ಏನೆಲ್ಲ ಕೊಡಲಿ ಬಟ್ ಸದ್ಯಕ್ಕೆ ನಾನು ಕ್ಯಾಪ್ಸಿಕಮ್ ಈರುಳ್ಳಿ ಅಂಚನೆ ಬೀಟ್ರೂಟ್ ಟೊಮೆಟೊ ಪೂರ ಪಾರ್ದೆ ಆಳ ಒಂದು ಕೊಡು ಸಾಕು ಒಂಥರ ಡಿಫ್ರೆಂಟ್ ರೆಸಿಪಿ ಆಗೋದು ನಮ್ಮ ಪಿಜ್ಜಾ ಹುಡ್ಬೇಕನ್ನ ಫಾರಿನ್ ಹಾಕೋಣ ನಮ್ಮ ಕಲ್ಪನಂಜಿ ಕಲ್ತದ್ದು ಟೇಸ್ಟ್ ಮಾಡ್ಕೊಂಡ್ರಿ ಮಸ್ತ್ ಖುಷಿ ಆಗ್ಬಿಡು ಸೊ ಬಟ್ ಫೈನಲ್ ಏನು ಮಾಡ್ತಿದ್ದೆ ಟೇಸ್ಟ್ ಮಾಡ್ತಿದ್ದೆ ಬಟ್ ಫೈನಲ್ ಎಡ್ಡೆ ಹೋಗಿದ್ದೆ ಅವು ಆಗ್ಬೇಕಾ ಕ್ಯೂ ಅಂಡ ಸೊ ಒಟ್ಟ ನೆನಪು ನೆಕ್ಸ್ಟ್ ವರ್ಡ್ ಒಂದು QR ರೈಸ್ ನಾನು ಈತೆಚ್ಚು ರೈಸ್ ಪಸಂದ್ ಮಾಡಿದ್ದೆ ಏನಾ ಎಂಚಿನ ಕೇನು ಹೊಡ್ಚಿದ್ದೆ ನೀವು ಒಂದು ಇಜ್ಜಿ ತಿಂದರು ಎಲ್ಲ ಸೊ R ಫಾರ್ ರೈಸ್ ನೆಕ್ಸ್ಟ್ R ಆಯ್ಕೆ ಎಸ್ ಆಲ್ಫಾಬೆಟಿಕ್ ಯಾನ್ ಪಸಂದಿನ ಸೂಪು ನಾನು ಲಿಟ್ ಪಾಡ್ದೆ ಲೊಟ್ಟೆಡ್ದೆ ಪೆಂಡ ಒಂದು ಪ್ರಿಪೇರ್ಡ್ ಸೂಪ್ ಅದೇ ಪೆಂಡ ಹಾಟ್ ವಾಟರ್ ಪಾಡ್ದು 5 ಮಿನಿಟ್ಸ್ ಆಗ್ತದೆ 5 ಮಿನಿಟ್ಸ್ ಬರ್ಚು 1 ಮಿನಿಟ್ ಪ್ರಿಪೇರ್ ಆಗ್ತದೆ ಸೊ ಸೂಪ್ ಈಸ್ ರೆಡಿ ಬುಜ್ಲಾ ಸೂಪ್ ಈಸ್ ರೆಡಿ ಯಾಬೇದ ದಾದರ ಬರೋ ನಿಜ ಗಾಯ್ಸ್ ತೊಲೆ ಸೂಪ್ ಎಂದು ಇದೆ ತಪ್ಪದ ಮಾತ್ರ ಹಾಟ್ ವಾಟರ್ಗೆ ಇನ್ಸ್ಟೆಂಟ್ ಸ್ವೀಟ್ ಕಾರ್ನ್ ತಿಕ್ಕುಲತ್ತ ಸೊ ಅವು ಪಸಂದಿನ ಸೊ ಫುಲ್ ಹಾಟ್ ವಾಟರ್ ಮಾಡ್ತಿದ್ದ ಐಕ ಈ ಪೊಡಿ ಮಾಡಿ ನಾನು ಮಸ್ತ್ ದಪ್ಪ ಬರ್ತದೆ ಸೋಪ್ ಸೊ ಫೈನಲಿ S ಫಾರ್ ಸ್ವೀಟ್ ಕಾರ್ನ್ ಮುಗಿಡ್ ನೆಕ್ಸ್ಟ್ ಆಲ್ಫಾಬೆಟಿಕ್ ಟಿ ಫಾರ್ ಯಾನಿ ನಮ್ಮ ತಗೊಂಡ ಟಿ ಫಾರ್ ಟೀ ಸೊ ಯಾನಿ ಗ್ರೀನ್ ಟೀ ಮತ್ತು ತುಂಬ ಇಲ್ಲ ಸೊ ಈ ಪೂರ ಬಂದಾಗ ಜಾಸ್ತಿ ಪೇರ್ದ ಐಟಮ್ ಬಾರ್ದು ಮಿಕ್ಸ್ ಅಂತ ಹಾಕೊಂಡು ಬರ್ಚಿ ಸೊ ಅಂಚನೆ ಕಣ್ಣ ಚಾ ಇಟ್ಕೊಳತ್ತ ಸೊ ಆಮೇಲೆ ಪಸಂದ್ ಇದೆ ಸೊ ಈಗ ಟಿ ಫಾರ್ ಟೀ ತೋಜನತ ಕಣ್ಣ ಚಾ ವೇದದಾಗತ್ತೆ ಸೊ ಟಿ ಫಾರ್ ಟೀ ಸೊ ಫೈನಲಿ ಎರಡು ರಿಸಲ್ಟ್ ಮಟ್ಟ ಮುಗಿದ ಅದು ಆಗ್ತದೆ ಬನ್ನಿ ಫುಲ್ ಆಗ್ತಿದ್ವಿ ಬಟ್ ನೀವು ಕುರಿತು ನಂಗೆ ಮಿಕ್ಸ್ ಆಗ್ಬೋದು ಒಂದ್ಸಲ ತಿಂದ್ರೆ ಮನಸ್ಸು ಆಗ್ತದೆ ಸೊ ಟಿ ಫಾರ್ ಟಿ ST ಯು ನೆಕ್ಸ್ಟ್ ಆಲ್ಫಾಬೆಟಿಕ್ ಯು
U for upma. U for upma. ಉಪ್ಮಾ ಕನ್ನಡ ನನಗೆ ಗೊತ್ತಿದ್ವಿ ಉಪ್ಮಾ ಕನ್ನಡ ಸಜ್ಜಿಗೆ ಅವಾಗ ಅಷ್ಟು ಇಷ್ಟ ಹೋಗಿತ್ತು ನಮ್ಮ ಮನೆಯಲ್ಲಿ ದಾದ ಬಣ್ಣ ನಾಯಿ ತಿಂಗಳು ಹುಚ್ಚದ ತಿಂಗಳು ಸುಮಾರು ದಿವಸ ಮಾಡ್ಕೊ ಸೊ ಇಂತ ಅಡ್ಜಸ್ಟ್ ಮಾಡ್ಕೊ ಸಿಗ್ತಾ ಇವು ಮುಟ ಅಂಡತ್ತ ಇವು ಫೈನಲಿ ವಿಡಿಯೋ ಎಂಡ್ ಮಾಡಿದ್ರೆ ಮುಟ್ಟ ಬತ್ತಾ ಸೊ ನಾನು ನಾಳೆ ಇನ್ನು ಅಕ್ಷರ ಉಂಟಾತೆ ಸೊ ನೆಕ್ಸ್ಟ್ ಆಲ್ಫಾಬೆಟಿಕ್ ವಿ ಫಾರ್ ವೆಜಿಟೇಬಲ್ ರೋಲ್ ಅಂತ ತುಂಬ ಇದೆ ಸೊ ವೆಜಿಟೇಬಲ್ ರೋಲ್ ಸೊ ಪ್ರಿಪರೇಷನ್ ವಿಡಿಯೋ ಕೂಡ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಮಾಡುವೆ ಗಮ್ಮತ್ ಮಾಡೋಣ ಆಯಿತು ತೋಲೆ ಪಜಿತ್ ಮತ್ತೆ ಮಂತೊಂದೆ ಬೇಕು ಸುಮಾರು ಸೊ ವಿ ಫಾರ್ ವೆಜಿಟೇಬಲ್ ರೋಲ್ ಸೊ ವಿ ಮುಟ ಅಂಡ ಸೊ ವಿ ಮುಟ ಪೂರ ತಿಂದು ಈ ತೇಳ್ದು ವಿ ಮುಟ ತಿಂದೆ ಈಗ ಒಂಚೂರು ದಾಹ ಹಾಕೊಳತ್ತ ಸೊ ಅದಕ್ಕೋಸ್ಕರ ಯಾನು W ಫಾರ್ ವಾಟರ್ ಬರೋದಿಲ್ಲ W for water. So net to nikle onji anu suggestion for ishta untadu. So guys itta U V W X next X. So enada onji cake undu. So netta pudari anu mention malkuva. Avu cupcake leka but net X idu start ayina onji netta pudar. So avu cupcake illadu pura tinte. So origi nanchu view anda. Aikoskara aven ninge toj patti mandule so tule guys ಒಂದು cake okay na pedadattu cake. So netta pudari anu side mention malkuva tuli entadara cake mandule okay na. So finally, X ಮುಗಿದು. So already ಹೇಳಿದ್ದು ವೈ ಮುಟ ಪಂಡ ವೈ ತಪನೊಂದಿತ್ತೆ ಎಕ್ಸ್ಪ್ಲೈನ್ ನಾನು ವೈ ಏನು ಅನ್ಪಂಡು ಇಂಕ ಇಪ್ಪಿ ಮ್ಯಾಗಿತ್ತು ನಂಚನೆ ಹೋಗ ಹರಟಿತ್ತೇಳು ಸೊ ಇಂಕ ಇದು ಮುಟ್ಟಗೆ ಪೋದಿ ಇನ್ನೆಲ್ಲ ಪಸರ್ ಪುಲೆಕ ಇಜ್ಜಿ ಸೊ ವೈದ ಫುಡ್ಡುಲ ಏನು ಮಸ್ತ್ ನಾಡಿ ಇಂಕ ಒಲ್ಲ ಪ್ರಿಪ್ರೇಷನ್ ಅಲ್ಪ ನಂಚಿತ್ನ ಓಲೆ ಇತ್ತಿಜ್ಜಿ ಸೊ ಅದಕ್ಕೋಸ್ಕರ ವೈ ಒಂದು ಪೆಂಡಿಂಗ್ ಅನ್ ಗಾಯ್ಸ್ ಅವಾಯ್ ಬೊಕ್ಕ ನೆಕ್ಸ್ಟ್ ವರ್ಡ್ ಬೊಕ್ಕ ವೈ ಸೆಡ್ ಸೊ ಒಂದು ಮಸ್ತ್ ಡಿಫಿಕಲ್ಟ್ ಆಯ್ನು ಬಟ್ ಒಂದೇ ತಿಕ್ಕಡಿ ಇಂಕ ಒಂದು ಕ್ಯೂ ಪೂರ ಮಸ್ತ್ ಡಿಫಿಕಲ್ಟ್ ಆಯ್ನು ವರ್ಡ್ಸ್ ಮಾತ್ರ ಬಟ್ ಒಂದೇ ಇಂಕ ಫೈನಲಿ ಅದು ಈಸಿ ಆಗಿ ತಿಕ್ಕಂಡು ಬಟ್ ವಾಯ್ದ ಇತ್ತೇನು ಬಟ್ ವಾಯ್ದ ನಾಡ್ರೆ ಇಂಕ ವಾಯ್ದ ಪೋದು ಪಸವಿಗೆ ಇಂಕ ಮಿತ್ತ ಫಸ್ಟ್ ಅತ್ತೆಗ ಆಯ್ಜಿ ಸೊ ಅದಕ್ಕೋಸ್ಕರ ನಾನು ವೈನ್ ಒಂಚು ಪೆಂಡಿಂಗ್ ದಿಯ ಸೊ ನೆಕ್ಸ್ಟ್ ಝಡ್ಗೆ ನಾನು ಸುಳ್ಳು ಪನ್ಪೆ ಅಂಚಿಂಚ ನೀನು ನೋಡ್ಚಿ ಈಗಲೇ ಇದು ಹುಡುಗೆ ತೋಚ್ಪ ಒಂದಲ್ಲ Z for Ziggy chocolate bar. Okay, na need mutojinata. So Z for Ziggy. ಅಷ್ಟೇ ಜೋಕ್ ಲೆಕ್ಕ ತಿನ್ನೊಂದಿಲ್ಲ ನಿಜ ಇಂಕ್ ಇದು ಕೇಕ್ ಗೀಪ್ ರೋಲ್ ಇಷ್ಟೇಜಿ ಗಾಯ್ಸ್ ಇಂಕ್ ಜಸ್ಟ್ ಒಂದು ವೀಡಿಯೋಗೋಸ್ಕರ ಮಂತೊಂದಿಲ್ಲ ಅತ್ತೆ ಅವಿಂಚು ಉಂಡ್ರೆ ನೆತ್ತ ಮಿತ್ತು ಒಂದು ಮತ್ತೊಂದು ಚಾಕ್ಲೇಟ್ಸ್ ಮಗ ಬಾ ಫಸ್ಟಿಗೆ ಸ್ವೀಟ್ ಕೊಂಡು ಅಲರ್ಜಿ ಅವೇನು ಒಂದು ತಿನ್ನ ಮಾತ್ರ ಅಲರ್ಜಿ ಮಾತ್ರ ಸಂತು ಇಂತ ಯಾನು ಆತ ಪ್ರಿಪ್ರೇಷನ್ ಮಲ್ತದು ಮಸ್ತ್ ಕಾಂಡಿಡ್ದು ಪ್ರಯತ್ನ ಮಲ್ತೊಂದಿಲ್ಲ ಸೊ ಫೈನಲಿ ನನ್ನ ವರ್ಕ್ ಸಕ್ಸಸ್ ಆಂಡ್ ಬಟ್ ವೈಲ ಇತ್ತಿದ್ದಡ ನಲ್ಲ ಸೋಕಾತು ಪಂಡ್ ಈತು ಪೂರ ತಿಂಡೆ ಸೊ ಏನೀತು ಪೂರ ಬಂಗವತ್ ನೈಕ್ಲಿಗೆ ಏನೀತು ಪೂರ ಬಂಗ ಬೈದು ಫ್ರೆಂಡ್ಸ್ ನಿಂಗೆ ಆತೈಕ್ ಒಂಜ ಲೈಕ್ ಕೊರ್ಲೆ ಎನ್ನ ವ್ಲಾಗ್ಗೆ ಅಂಚನೆ ಏರೆನ್ನ ಪೊಸತ್ ವ್ಲಾಗ್ ತೊಗೊಂದುಲ್ಲ ಮಾತೆಲ್ಲ ಎನ್ನ ವೀಡಿಯೋಗೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೊ ಬರೀಟಿಗೆ ಪುನಃ ಬೆಲ್ ಬಟನನ್ನು ಫಸ್ಟ್ಗೂ ಪ್ರೆಸ್ ಮಲ್ಪಲೆ ಸೊ ದಾಯಕ್ ಪಂಡ ಯಾನ್ ಈ ಬೆಲ್ ಬಟನ್ ನಿಗಳು ಪ್ರೆಸ್ ಮಲ್ಪುನ ಉದ್ದೇಶದಾದ ಪಂಡ ಯಾನ್ ಪಂಡ ಮಾತೆಲ್ಲ ವೀಡಿಯೋ ನಿಕ್ಲಿಗೆ ಪ್ರತಿ ಸರಿ ಯಾನ್ ಪಂಡ ಪ್ರತಿ ಸರಿಲ್ಲ ಬರ್ಕೊಂಡು ಸೊ ಅಂಚಾದ ಸೊ ಇನ್ನಿತ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಆತನ ಪಂದೇನೊಂದಿಲ್ಲ ಸೊ ನಿಗ್ಲಿಗೋಸ್ಕರ ಈತ ಮಾತ ಫುಡ್ಡೆ ಅಂತ ಇಂಡೆ ಸೊ ಈತ ಮಾತ ಮನಿ ಸ್ಪೆಂಡ್ ಮಲ್ತದು ಈತ ಮಾತ ಹಾರ್ಡ್ ವರ್ಕ್ ಮಲ್ತದು ಪೂರ ಮಲ್ದೆ ಸೊ ನಿಗ್ಲಿಗೆ ಈ ವ್ಲಾಗ್ ಇಷ್ಟ ಆತನ ಬಂದೇನೋದಿಲ್ಲ ಸೊ ಒಂಜಿ ನೆಕ್ಸ್ಟ್ ಒಂಜಿ ಥ್ರಿಲ್ಲಿಂಗ್ ಆಯ್ನ ವ್ಲಾಗ್ ನಿಗ್ಲೊಟ್ಟಿಗೆ ಬರೋದು ಪೋಪುನು ಸೊ ಅಂಚನೆ ದುಂಬು ಈ ಪ್ರಿಪ್ರೇಷನ್ ವ್ಲಾಗ್ ಎಂಚ ಮಂತೆ ಈ ಪ್ರಿಪ್ರೇಷನ್ ಪೂರ ಎಂಚ ಮಲ್ದೆ ಕೊಂತ ಕ್ಲಿಪ್ಪಿಂಗ್ಸ್ ಉಂಡವು ಪೂರ ನಿಗ್ಲೊಟ್ಟಿಗೆ ಎಂಚ ಶೇರ್ ಮಲ್ಪೆ ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಅಡೆ ಮುಟ್ಟ ಟಿಕ್ಕೀರ್ ಬಾಯ್ ನಿಗಳ ಸಪೋರ್ಟ್ ಇಂಚನೆ ಇಪ್ಪಡು ಪಂದು
Thank you for watching. Bye bye.